ಮಾತೆರೆಗ್ಲ ಎಂಗ್ಲ ಚಾನಲ್ ತೂಪುನ ಮಾತ ಪರ್ಪುಲ್ ನಕ್ಲೆಗ್ಲ ಮೇರಿ ಕ್ರಿಸ್ಮಸ್ ಬೊಕ್ಕ ಮಾತೆರೆಗ್ಲ ಹ್ಯಾಪಿ ನ್ಯೂ ಇಯರ್. ಕ್ರಿಸ್ಮಸ್ ಆಂಡ್ ಹೊಸ ವರ್ಷ ನಾನು ಬರ್ಪುಂಡು. ಸೊ ಮಾತೆರ್ಲ ಹುಷಾರುಲ್ಲಾರಂದು ಎನ್ನಿವ. ಓಕೆ ವಿಡಿಯೋ ಪಾಡ್ನ ಒಂಚೂರು ಡಿಲೇ ಅಂಡ್ ಯಾಪಂಡ ಯಾನು ಇಜ್ಜಂಡು ಯಾನು ಊರಿಗೆ ಹೋದಿದ್ದೆ ಕೋಡೆ ರಾತ್ರಿ ಬತ್ತನ ಒಂಜಿ ಅರ್ಜೆಂಟ ಊರಿಗೆ ಹೋಗಿ ಬತ್ತನ. ಸೊ ಅಂಚ ಇತ್ತೆ ಎಂಕುಲು ಮುಲ್ಪ ಮನಿ ಕಡ್ದು ಟೌನ್ ಹೊಡೆದು ಎಂಕುಲು ಮುಲ್ಪ ನನ್ನ ಫ್ರೆಂಡ್ನ ಫಾರ್ಮ್ ಹೌಸ್ ಉಂಡು. ಸೊ ಐ ಬ್ಯಾಂಕ್ಡ್ ವರ್ಕ್ ಮಂತೊಂದುಲ್ಲೆ BCI ಬ್ಯಾಂಕ್ ಪಂಡದುಂಡು ಇಟ್ಟು ಮ್ಯಾನೇಜರ್ ಅದುಲ್ಲೆ. ಸೊ ಎನ್ನ ಫ್ರೆಂಡ್ ಲೋಕಲ್ಲೇ. ಸೊ ಆಯನ ಫಾರ್ಮ್ ಹೌಸು ಅಪಾಗಪ್ಪ ಬಲ ಪಂಡ ಯಪಂಡ್ ಬರ್ರ ಪಂಡ ಒಂದಿತ್ತೆ. ಸೊ ಇನ್ನೀ ಒಂಜಿ ಬಿಸ್ನೆಸ್ ಒಂಚೂರು ಒಂದು ಕಮ್ಮಿ ಉಂಟು, ಬೇಗ ಆಫೀಸ್ ಕ್ಲೋಸ್ ಮಾಡ್ತದ್ದು ನಿಕ್ಲೆಗೋಸ್ಕರ ಅವ್ರು ಪೋದು ತೂದು ಬರ್ಕ ಅಲ್ಪ ದಾದಾಪುರ ಉಂಡು ತೂಕ ಮಾಡ. ಸೊ ಮುನ್ಪನೆ ರೋಡ್ ಸೈಡ್ ಒಂಚೂರು ದೂರ ಉಂಡು ಎಂಗ್ಲು ಪೋಂದಿಲ್ಲ. ಸೊ ಅಲ್ಲಿ ಪೋದು ತೋಜ್ಪಾಬ ದಾದಾಪುರ ಉಂಡು ಒಂದು ಎಲ್ಲಿಯ ವೀಕ್ಷಣಕ್ಕೆ ಬಂದಲೆ ತುಲೆ ಮುಲು ಎಂಕುಲು ಮುಲು ಫಾರ್ಮ್ ಹೌಸ್ ಪೋಂದುಲ್ಲ ಇಂದೇ ರೋಡು ಮುಲ್ಪ ಇಂದು ತುಲೆ ಕುಕ್ಕುದ ಮರ ಅಟ್ ನಲ್ಲ ಕುಕ್ಕು ತುಲೆ ಮುರಾಣಿ ಪೂರ ಕಾಯಿ ಇತ್ತಂಡು ಇತ್ತೆ ಪೂರ ಪರಂದದು ನಿಕ್ಲೆ ತೋಜಿನ ಇದಂಗೆ ಗೊತ್ತಜ್ಜಿ. ಬಟ್ ಪರಂದದು ಫುಲ್ಲು ನೆಲಕ್ಕೆ ಬೂರ ಒಂದು ನಾಯಿಗೆಲ್ಲ ಬರ್ಚು ಕುಕ್ಕು ನೆಟ್ಟೆ ತುಲೆ ಊರ್ಡು ಪುರಾಣ ಲಡೆ ಅನ್ಪೇರು ರೋಡ್ ಸೈಡ್. ಎಂಕ್ಲು ಪುರಾಣ ಒಂಜಿ ಅಲ್ಪ ಒಂದು ಬಿಲ್ಡಿಂಗ್ ತಿರ್ದು ಹೋಯ್ತಾನ ಪುಂಜನಾಟದ ಅಲ್ಪ ರಾತ್ರಿ ಪೂರ ಒಂಜಿ ಕುಕ್ಕುದ ಮರ ತಟ್ಟು ಒಂಜಿ 10 ಗಂಟೆ 10-11 ಗಂಟೆಗೆ ಪೂರ ಒಂಜಿ 10-20-30 ಜನ ಇತ್ತೇರು ಒಂಜಿ ಕಾಟು ಉಕ್ಕು ಮರ ಆಯ್ತಾ. ಅವು ಒಂದು ಉಪ್ಪುಂಚಿಗೆ ಚಂಡ್ರಲಿಗೆ ಆಯ್ತು ಉಪ್ಪುಂಚಿ ಗಡ್ಡೆ ಹಾಪಣಿಗೆ ಅವು ಕುಕ್ಕು ಅಂಚ ಮೂಲು ಬರುತ್ತಲೆ ಮುಲ್ತಲೆ ಎತ್ತು ಕುಕ್ಕುಲುಲ್ಲ ನಾಯಿಗಳ ಹೊಡ್ತಿ ಕೇರೆಗಳ ಹೊಡ್ತಿ ಇಂಚನೆ ಪರಂದದು ಬೂರ ಒಂದು ಉಂಟು ಅದೇ ಮೂಲು ತಿರ್ತು ಬಿಡ್ತಾನೆ ತುಲೆ ಪ್ರಾಣಿ ಇಲ್ಲ ತಿನ್ಪು ಜನ ಊಡು ಬರಂಡ ಕುಕ್ಕು ತಿಂಪು ಮರ ಜಾಸ್ತಿ ನರಮ ಹತ್ತತ್ತು ಪ್ರಾಣಿ ಎಲ್ಲ ಒಂದು ಪೆತ್ತಲ ಒಂದು ತಿಂಪದ ಪೆತ್ತಗತ್ತು ಬೊಕ್ಕಲ್ ನೀವು ಎತ್ತು ಮರ ಉಂಡು ಮರ ಮುಲು ಅದು ಪೆತ್ತ ಮಾತ್ರ ಹತ್ತು ಬಾಕಿದೆಲ್ಲ ತಿನ್ಪ. ಕೆಲವು ಪ್ರಾಣಿಗಳು ಕುಕ್ಕು ತಿಂಟು ಬರ್ತಾವ. ಅಟ್ಲೀಸ್ಟ್ ಮಂಗೇರ್ಲು ಮುಳು ಮಂಗೇರ್ಲ ಮಂಗೇರ್ಲು ಅಲ್ಲೊಂಜಿ ಮರಟ್ಟು ಎತ್ತು ಕುಕ್ಕು ಮರ ನಮ್ಮ ಮಂಗೇರ್ಲೇನೆ ನರಮಣಿ ತಿನ್ಬೇರು ಎತ್ತು ಉಂಡು ತುಲೆ ಪೂಲ ಕೆಂಪು ಕೆಂಪಾದಂಡು ಮರ. ಸೊ ಮುಲ್ಪುರ ಇಲ್ಲಿ ಕಟ್ಟೊಂದುಲ್ಲೇರು ಎಡ್ಡೆ ಇಲ್ಲ ಅದಾವು ಮುಲ್ಪ ದುಂಬು 400 ದುಂಬು ದಾದ ಗೊತ್ತುಂಡ ನರಮ್ಮಣಿ ಅನ್ನ ಬುರ್ಚಂಡಿ ಜಾಗ ಪುರ ಇತ್ತೆ ಪುರ ಉಂಡ ರೋಡ್ ಸೈಡ್ ಪುರ ಇಂದು ದೆತ್ತೊಂದು ಜಾಗ ದೆತ್ತೊಂದು ಎಡ್ಡೆ ಇಲ್ಲಿ ಕಟ್ಟೊಂದು ತುಲ ಐಟೆ ಪೂರ ಅಂಚಿ ಪೂರ ಒಂದು ಏನ ಗುಡ್ಡೆಲು ಪರ್ವತ ಗುಡ್ಡೆಲು ಅಂಚಿ ಪೂರ ಗುಡ್ಡೆಲು ಆ ಗುಡ್ಡೆಡು ಪೂರ ಗೋಲ್ಡ್ ಉಂಡವೆ ಎರಡ ಒಕ್ಕರ ಇಷ್ಟೆತ್ತನಕ್ಲೆ ಬರೋಲ್ಲ ಇಡೆಗೆ ಮೆಲ್ಲ ಬರ್ತದೆ ಒಂಜಿ ಬಣ್ಣ ಒಂಜಿ ಕೊಟ್ಟುಲ ಪಿಕ್ಕಾಸಲ ಬತ್ತಲ್ಲ ಒಕ್ಕರ ಬಣ್ಣ ಜಾಸ್ತಿ ಜನ ಬರ್ತದೆ ಮಾರ್ಕೆಟ್ ಶಾರ್ಟೇಜ್ ಉಂಟು ಕೊಟ್ಟುಲ ಪಿಕ್ಕ ಬೊಕ್ಕ ಒಂಜಿ ವಾಶ್ ಮನ್ಪರ ಒಂಜಿ ನಮ್ಮ ಗಾರೆ ಅದು ಅನ್ಪರತ್ತ ಒಂಜಿ ಚಟ್ಟಿ ಅವು ಚಟ್ಟಿ ವಾಶ್ ಮನ್ಪರ ಅವೇ ಬಂಗಾರ ಹೆಂಚು ವಾಶ್ ಒಂದೇ ಎಂದುವೆ ಎಂಗ್ಲು ಬತ್ತ ಆಲ್ಮೋಸ್ಟ್ ಎತ್ತಿ ಮುಲು ಎಂಟ್ರಿ ಒಂದಿಲ್ಲ ಎಲ್ಲೇ ಜಾಗ ಮರ ಮುಲ್ ನಮಕ್ಲ ಮನ್ಪೋಲಿ ಇಂಚಾತ ನಾವು ಜಾಗಕ್ಕೆ ಎಂದ ಸ್ವಲ್ಪ ಅವತ್ತನ ಬೆಸಿಕ ಒಂದು ರಿವರ್ದ ಅಲ್ಪ ಮಲ್ಲ ಒಂದು ಸುಧಾರಣ ಅಲ್ಪ ಕೇಂದೆ ತಿಕ್ಕಣ ನಾನು ಐನಾಜಿ ಕಡೆ ತಿಕ್ಕಂಡ ತಿಕ್ಕು ಪಾಡ್ದು ಓಲಾ ದಿಸ್ ಇಸ್ ಓಲಾ ದುಬ್ಬೆ. ಓಕೆ ನಮಸ್ಕಾರ ಮಾತಾಡಲ್ಲ ಎಂಗ್ಲು ಬತ್ತಡೆ ಫಾರ್ಮ್ ಹೌಸ್ಗು ನಿಂದೊಂಜಿ ಉಜ್ಜಾಲ ನಿಂಗೆ ಒಂದು ಎಂಜಿನ ಉಜ್ಜಾಲ ಒಂದು ಎಂಚ ಕಟ್ಟದೆ ತುಲಿ ಒಂದು ಎಂಜಿ ಬೇಲದ ಮಗೆ ಮುಲ್ಪದೆ ಕುಂಶಮೋಸೆ ಕೋಲೆ ತೋನೊಮ್ಮೆ ಕೋಲೆ ತೋನೊಮ್ಮೆ ಪಿಲಿಪಿ ಮೇನ ಪುದರ್ ಪಿಲಿಪಿಗೆ ಪಿಲಿಪಿ ಫಿಲಿಪ್ ಲೂಸಿ ಬಂಜಿದ್ರ ಬೇರೆಯವ್ರ ಅಂಚ ಒಂದು ತುಲೆ ಒಂದು ಉಜ್ಜಾಲ ನನ್ನ ಮುಲ್ಪ ಎಂಕ್ಲು ದೊಚ್ಚ ಬಲೆ ಪೋಯ್ ಅಲ್ಪದಾಯ್ತ ಉಂಡು ವಾಲಿಬಾಲ್ ನೆಟ್ಟು ಬರ ಕಟ್ಟದೇರ ಅದಾ ವಾಲಿಬಾಲ್ ಬೇರೆ ಅದ ವಾಲಿಬಾಲ್ ಗೊತ್ತು ನಾನು ರೆಡ್ ಉಂಡು ಮರ
ಪುತ್ತದ ಎಂತ ಸಂಪಿಗೆನು ಎಂಚಿನ ಅವನಿಂದ ಆಯಲ್ ಕುಳಿದು ಓಕೆ ಬಲೆ ಒಂದು ನೆತ್ತ ನಮ್ಮ ಲಿಂಬೆ ಬಲಿತ ಒಂದು ನಡತೆ ಒಂದು ಮೂಲೊಂಜಿ ಒಂದು ಪಾರ್ಟಿ ಬರೋ ಮನ್ಪರ ಎರೆಗಂಡ ಮನಸ್ಸಿತ್ತು ನಾನು ಇಂಚ ಮನ್ಪೊಡು ಈ ಫಾರ್ಮ್ ಹೌಸ್ ಇಂಚದಾಯ್ತ ಮನ್ಪುಣ ಮಂಡ ಎರೆಗಂಡ ಒಂಜಿ ಒಂಜಿ 2-3 ಎಕರೆ ಜಾಗ ಇತ್ತು ನನ್ನ ಮಕ್ಳಿಗೆ ಐಡಿಯಾ ಪಂಡು ರೂಪಾಯಿ ಇಂಚ ಮನ್ಪೊಲಿಂದು ಫಸ್ಟಿಗೆ ಮುಲ್ ಕುಕ್ಕುದುಲೆ ನಾನು ಸೋತ ಬರೀ ಮುಲ್ತುಲೆ ಕುಕ್ಕು ಮುಲ್ಪದ ವೀಕ್ಷಕ ಬಂದುಲೆ ಮುಲ್ಪದ ಮಣ್ಣು ಬಂಡ ಬಂಗಾರೆ ಪಂಡ ಎಂಚಿನ ಪಾಡ್ನಲ್ಲ ಒಂದು ಆಪುಂಡು ಮುಲ್ಪ ತಿಕ್ಕನ ಫ್ರೂಟ್ಸ್ ಇಜ್ಜಿ ಪೊಮಗ್ರಾನೇಟ್ ಆಡು ಆರೆಂಜ್ ಆಡು ಒಂದು ಗ್ರೇಪ್ಸ್ ಆಡು ಆಪಲ್ ಆಡು ಒಂದು ಕುಕ್ ಆಡು ಪೂರ ತಿಕ್ಕುಂಡು ಮುಲ್ಪ ಆತ್ತೆಡ್ಡೆ ಮಣ್ಣು ಹೈಟ್ಗೆ ಬಂತು ಮರ ಹೈಟ್ ಪನ್ನೊಟ್ಟು ಮರ ಹೈಟ್ ಏನೆಂಜು ಕುದ್ದಿಲ್ಲ ಅಂದ ಎಂದು ಕುಕ್ಕು ಗೊತ್ತಾರ್ದು ಸ್ಪೇರ ಪೋಕ 5 ಮಿನಿಟ್ ಓಕೆ ಮುಂದೆ ತುಲೆ ಒಂದು ಮುಲ್ಪ ಒಂಜಿ ಪಾರ್ಟಿ ಬರ ಮನ್ಪರ ಒಂದು ಮೇನ ಒಂದು ಏನ ಬಾರ್ ಕೌಂಟರ್ ಮೂಲು ಪೂರ ನೆಕ್ ಫ್ರೈ ಮನ್ಪರ ಬ್ರೈ ಮನ್ಪರ ನಮ್ಮ ಲಾಸ್ಟ್ ಟೈಮ್ ಎಂಕಲ ಪೂರ ವಿಡಿಯೋ ತುಲೆ ಅವ ಗೊತ್ತಾಪು ಎಂಕಲ ಕೆಲವೊಂದು ಲ್ಯಾಂಗ್ವೇಜ್ ಇದ ಬ್ರೈ ಪಂಡದಾಯ್ತ ಅಂದು ಓಲಾ ಒಂದು ಬ್ರೈ ಮನ್ಪರ ಮುಲ್ಪ ತಿರ್ತದ ಒಂದು ಪಾಡ್ದು ಎಂಜಿನ ಗೆಂಡ ಪಾಡ್ದು ಚಾರ್ಕೋಲು ಪಾಡ್ದು ನೆತ್ತ ಮಿತ್ತು ಮಾಸಾದೀಪನ ಇತ್ತ ಮಾಸಾಂದ್ಗೆ ನೋಡ್ಚಿ ಹೋಗ್ಲಾಪುಂಡು ಒಂದು ಲಂಚೇನೆ ಬ್ರೈ ಮನ್ಪರ ಒಂದು ವಾಷಿಂಗ್ ಮುಲ್ಪ ಪುರ ಒಂದು ಕುಕಿಂಗ್ ಒಂದು ಮನ್ಪರ ಒಂದು ಫ್ರಿಜ್ ಉಂಟು ಮರ ಉಂಡು ಅಕ್ಕ ವೀಕ್ಷಕ ಬಂದ್ರೆ ಕೀಜ್ ಅಂದಿನ ನೆಮಂತಲೇ ಉಂಡು ವಿಜಯ ಮಲ್ಯನ ಬ್ರ್ಯಾಂಡ್ ಒಂದು ಲೋಕಲ್ ಅನಿಕೇನ್ ಉಂಡು ಕಾಸ್ಟಲ್ ಉಂಡು ದೋಜಿಯಮ್ ಉಂಡು ಕಡೆ ಅಂಚ ಅಂದು ಪುರ ಐತೆ ಗೊಬ್ಬನ ಐಟಮ್ ಪೂರ ಕೊಣತದ್ದು ಜೋಕಲ್ ಗೊಬ್ಬನ ತಿಂತಾರೆ ಇಂಕ ಅಡ್ಡ ಮುಲ್ಲ ಕೌಂಟ್ರು ನೆ ಮುಲ್ಪ ಕುಳ್ಳುದು ಮುಲ್ಪ ಸಪ್ಲೈ ಮಾಡ್ಕೊಳ್ಳಿ ಅಕ್ಲಿಗೆ ಏರ ಬೋಡ್ತಾನ ಪಿದಾದ ಅಕ್ಲಿಗೆ ಬಲೆ ಬಿಯರ್ ಅಂಚ ಸೊ ನನ್ನ ಹಿಂಗಳು ತೋಚ್ ಪಾಪ ಬಲೆ ಒಂದು 2-3 ಸೆಕ್ಯೂರಿಟಿ ಬರೋದಿತ್ತೆ ನಾನು ಪೇರಂಗ ಇದೆ ಮರತಲ್ಲ ಇನ್ನೊಂದು ಜಾತಿದ ಕುಕ್ಕು ಬೇತಾವ ಎಲ್ಲಿ ಕುಕ್ಕು ಪೇರ್ ಕುಕ್ಕು ಇನ್ನೊಂದು ಪೇರಂಗ ಆತನ ಆಲ್ರೆಡಿ ಪೇರಂಗ ಆತನ ಇನ್ನೊಂದು ಬೇತ ಕುಕ್ಕು ಒಂದು ಗಿಲಿ ಕುಕ್ಕ ಇನ್ನೊಂಜಿ ಒಂದು ಮಕ್ಕಳು ಬೇರೆ ತಕ್ಕನ ಇಲ್ಲ ಬಾಗಿಲು ಮಾಡ್ತಾರೆ ಓಪನ್ ಮಾಡ್ತಿ ಇನ್ನೊಂದು ಬಾರಿ ಶೋಕುಂಡಿ ಒಂದು ದಾಯ್ತಾ ಗೊತ್ತನಾ ಒಂದು ದಾಯ್ತಾ ಒಂದು ಮಕ್ಕಳನ್ನ ಒಂದು ಅಡಿಗೆ ಚಳಿ ಅನ್ನಾಗ ಬರ ಮೂಲ ಬರ್ತಾರೆ ಒಂದು ಕಾಯ್ಪುನ ದಿಕ್ಕಲ್ಲ ಒಂದು ಏನ ಅಂತಾರೆ ಚಳಿ ಕಾಯ್ಪುನ ಒಕ್ಕ ಒಂಜಿ ಇನ್ನೆತ್ತಲ ಮೂಲ ಅಡಿಗೆ ಹಣ್ಣು ನಿಂಚಿತನ ಒಂದು ಊರುಡು ಬರ ಮುಳಿತ ಒಂದು ಅಟ್ಟೊಲಿಗೆ ಅದಲ್ಲ ಅಟ್ಟೊಲಿಗೆ ಕೋರಿದಲ್ಲ ಮುಳು ಕೆರ್ದಿತ್ತ ಬೈಯಾಗ ರೆಡಿ ಮಾಡ್ಬಾರ ಎಂಕಲ್ ಬರ್ಪ ಅಂದು ಬೊಕ್ಕ ಇನ್ನೊಂದು ಕುಕ್ಕದ ಮರ ಮೇನ ಫಾರ್ಮ್ ಹೌಸ್ ಜಾಸ್ತಿ ಪಂಡ ಕುಕ್ಕು ಮಾತ್ರ ಇಪ್ಪನ ಅಂದೋಜನು ಕುಕ್ಕುದ ರಾಸಿಲೆ ಮೂಲತಲೆ ಕುಕ್ಕು ರಮಣೆಯನ್ನ ಬಿಡ್ತಿ ಇನ್ನೊಂದು ಜಾತಿ ಬೇತ ಕುಕ್ಕು ಬೊಕ್ಕ ಇಂದು ತುಲ ಮರ ಛೇ ಎತ್ತಲೆ ಕುಕ್ಕು ನೆಟ್ಟೆ ಚಿಪ್ಪಣ್ಣ ಅಂದು ಬಟ್ ಬೋಣ ಕೈಯಲ್ಲಿ ಬೆಟ್ಟುಂಡು ಇಂಕಣ ಬಟ್ ಚಂದ ಛೇ ಒಂದು ಕೆರಂಗೆ ತುಲ ಕೆರಂಗೆ ಉಂಡು ಬೊಕ್ಕ ಇಡಬಲೆ ಮೂಲೊಂಜಿ ದಾಯ್ತಾನ ಕೊಯ್ ಫಂಡೊಂದುಲ್ಲ ಒಂದು ಮೂಲೊಂಜಿ ಕುಕ್ಕು ಒಂದು ಟರ್ಕಿ ತುಲೆ ಮೂಲು ಟರ್ಕಿ ಟರ್ಕಿ ತೂತಾರ ಒಂದುಲ ಕುಕ್ಕುದ ಮರ ಒಂದು ಕೈತಲೆ ಉಂಡು ಒಂದು ನೆಕ್ ಒಂದು ದಾಯ ಟರ್ಕಿ ಎಂಕ್ಲೆಂತ ಬೈತೊಂದುಲ್ಲ ಒಂದು ஞாನಲ ಒಂಜಿ ಪೊಂಡುಲ ಅಂತ ಹೋಜುಂಡು ನೆಲ್ಲ ತಿನ್ಪೇರು ಮುಲ್ಪ ಎಂಟ್ರೆನ್ಸ್ ರೆಡ್ ಜೋಕುಲು ಏರ್ನ ಮೂಲು ಲಿಂಬೆ ತುಳಿ ಚಿತ್ತುಪುಳಿ ಒಂದು ಚಿತ್ತುಪುಳಿ ನೆಟ್ಟಿ ತಿಜ್ಜಿ ಬಟ್ ಒಂದು ಚಿತ್ತುಪುಳಿ ತಮರ ಚಿತ್ತುಪುಳಿ ಒಂದು ಮೂಲು ಉಂಡತ ಒಂದು ಆರೆಂಜ್ ಒಂದು ಆರೆಂಜ್ ಸೈಜ್ ಆರೆಂಜ್ ಒಂದು ಆರೆಂಜ್ ಎತ್ತು ಒಂಚ ಉಂಡು ವಾವ್ ಫ್ರೆಶ್ ಅದ ಕೊಯ್ಪುನ ತಿನ್ಪುನ ಫ್ರೆಶ್ ಅದು ಲಾಯ್ಕೊಂಡು ಪೈಪುನ ತಿನ್ಪುಣ ಆತೆ ಎರಡು ಬರ್ಪುನ ಕಿತ್ತನ ಬರಲಿ ಒಂದೊಂದು ಆರೆಂಜ್ ಮರ ಅಂತ ಹೋಚುಂಡು ಬೊಕ್ಕ ಮೂಲು ಪರ್ನು ಮರ ಆರೆಂಜ್ ನಾನು ಪನ್ಲೆಕ್ಕನೆ ವೀಕ್ಷಕರೇ ಮುಲ್ಪದಾದ ಹೋತಂಡ
ಮುಲ್ತ ಮಣ್ಣು ಪಂಡ ಒಂಥರ ಬಂಗಾರ ಮಣ್ಣು ಹೆಂಚಿನ ಬಿತ್ತು ಪಂಡಲ್ಲ ಆಪುಂಡು ಇಂದೆ ಎತ್ತು ಮಲ್ಲ ಆರೆಂಜ್ ತುಲೆ ಊರುಡು ಪುರ ನಮ್ಮ ಅಂದರೆ ಬೆಳ್ತಂಗಡಿ ಬಸ್ ಸ್ಟೇಷನ್ ಬೀಚ್ ರೋಡ್ ಪುರ ಮಾರ್ಬೇರು 100 ರೂಪಾಯಿ ಇಂಚ ಪುರ ಇಂದೆ ಮುಲ್ತುಲೆ ಒಂದು ಆಲ್ರೆಡಿ ಇಂದು ಆತನ ಮರೆ ಛೇ ಹಾಂ ಅಂಚ ಒಂದು ನೆತ್ತಲ ಇದಾಯ್ತಾನ ಉಳ್ಳ ಒಂದು ವಾರಿಂದ ನೆತ್ತಲ ಇದಾಯ್ತಾನ ಇತ್ತು ಎತ್ತಾರೆ ಬಾತುಕೋಲಿ ತುಲೆ ವೀಕ್ಷಕ ಬಂದುಲ ಮಾತಾರಲ್ಲ ಬಾತುಕೋಲಿ ತುಲೆ ಆಪೇಟೆ ಟರ್ಕಿ ಮೂರು ಬಾತುಕೋಲಿ ಕೆತ್ತೆತ್ತು ಬಾತುಕೋಲಿ ಅಂಡ ನಾನಾ ಮುಲ್ಪಂಜಿ ಉಂದುಂಡು ದಾತನ ಉಂಡು ಅವ ಇಂಚಿನ ಮರ ಗಂಧದ ಗಾಂಜಾದ ಲೆಕ್ಕ ಉಂಟು ವಾವ್ ಪಾರಿವಾಳ ತುಲೆ ಪಾರಿವಾಳನುಳ್ಳ ಪಂಜಿ ಬಲ ಒಲೆ ಬಿ ಪಂಜಿಲು ಮರ ಬಾತುಕೋಲ್ ಎಂಗ್ಲೇನ್ ತೂದು ಒಂದು ಪಾರ್ದು ಬಾ ಓ ಮೂರು ರೆಡ್ ಪಂಜಿಲು ಓ ಪುಲ್ದುದ ಮರ ಮೇರಿ ಕ್ರಿಸ್ಮಸ್ ಆಫ್ ನಿಕ್ಲೇನ್ ಹಾಂ ರೆಡ್ ದಿನ ಲೇಟ್ ಆಂಡು ನಿಕ್ಲೇನ್ ಕೊದ್ದಿ ನೆತ್ತೊಲೆ ಮೂಜುಲ ದೇ ಮೂಜಿ ಸಪ್ರೇಟ್ ಎಲ್ಲಿಯ ಮರ ಬ್ರೈಗೆಟ್ಟ ಅವದ ಇಡೀ ಬ್ರೈ ಮಾಡ್ತಾರೆ ಓ ನಮ್ಮಲ್ಲಿ ಮೇರು ನಮ್ಮಲ್ಲಿ ಮೇರು ನೆಕ್ಕ ಮೊಲ ಏನೋ ಅನ್ಬೇಕು ಮೊಲ ರೆಡ್ ಮೊಲ ಓ ಮೂಲ ಬೆತ್ತಂಜುಂಡಿಯಾ ನೆಂಜಿನ ಒಂದು ಜಿಂಕೆದ ಮರಿ ಒಂಜುಂಡು ಜಿಂಕೆದ ಮರಿ ಓ ಎತ್ತು ಇನ್ನುಂಡು ಎತ್ತು ಪೊರ್ಲುಂಡದ ಒಂದು ಕೈತಲ್ ತುಚ್ಪಲ ಗೊತ್ತಾಗ್ಲಿ ಅದೇ ತುಲೆ ಜಿಂಕೆ ಜತ್ತದ ಮರ ಪಾಪ ಎಲ್ಲೇ ಕಿನ್ನಿಯ ಆಯ್ತು ಅಪ್ಪೆ ಹೊಂಡ ಇರೋದು ಅಪ್ಪನ ಕೆರೆ ತಿಂತಾರ ಒಂದು ಜಿಂಕೆದ ಇನ್ನೊಂದು ಪತ್ತಗ ನಾಪನ ಮರ ತೂನಾಗ ಕದಮ್ಮ ಪಾಯ ಬಲ್ತನ ವಾವ್ ಅಂದೇ ಜಿಂಕೆನ ಅಂದ್ಯಾ ಯಾಕೆ ಎಂಜಿನ ಅವನ ಪೇರ ಗೊತ್ತಜ್ಜಿ ಜಿಂಕೆನಾ ವಾವ್ ಎಂಚುಂಡು ಎತ್ತು ಮೋಕ ಕಿನ್ನಿ ಎಲ್ಲ ಕಿನ್ನಿ ತಪ್ಪೆ ಉಂಡೋಗ್ತಜ್ಜಿ ಎಲ್ಲ ಕಿನ್ನಿ ತುಲೆ ವಾ ನೀನು ಬರ ತಪ್ಪೇನ ಕೆರ್ದಿಂತೀರ ಈ ತೋರ್ದು ಬಿಸರಡು ಬೈತದ ಹಾಕಲ್ಲ ಮಾಸ ಆದಿಕು ಅವು ಮಲ್ಲ ಅಣ್ಣ ಅಂಚುಡು ಅಲ್ಲಿ ಅಲ್ಪ ವಾವ್ ನಂದು ಮೇರು ಬಲ ಬಲಿಪಟ್ಟಿ ತೂಯಿಬಟ್ಟೆ ಬಲಿಪಣ ನನಗೆ ತಿಂದ್ರ ಮುಂಗಾರು ಮಾಡಿದ ಗಣೇಶ್ ಲೆಕ್ಕನೆ ತೂಜ ವಾವ್ ಮುಂಗಾರು ಮಾಡದ ಗಣೇಶ್ ಲೆಕ್ಕ ಅಂದ ಅದು ಕಣ್ಣು ತುಲ ಮರ ಕೆಂಪು ಕಣ್ಣು ಹೆಂಚ ತುಲೆ ಲೆಕ್ಕ ಮೇರವನ್ನ ಆಫ್ರಿಕಾದ ಮೇರವ ಊರ್ದಾತ್ ಪಾರಿವಾಳ ತುಲೆ ಪಾರಿವಾಳ ಅವು ಎಂಕ್ಲೆ ಪತ್ರ ದಿಕ್ಕುಜಿ ಬಯಲ್ತಂದಿಲ್ಲ ಊರ್ದಾಂಡ ನಮ್ಮ ತೋಜ ವೆಚ್ಚ ಆಫ್ರಿಕಾದ ತೋರಿಸ್ಕೊಂಡು ವಾವ್ ದೇ ಫಾರ್ಮ್ ಹೌಸ್ ಈತ ಬರೋಣ ಮೂಜೆಲ್ಲ ಒಟ್ಟಿಗೆ ಗುಳ್ಳ ದೇ ಮೂಲ ಒಂಜಿ ಪಕ್ಕಿಲುಲ್ಲ ಕಾಡ್ದನ ಈಗ ಇಂಜಿ ನನ್ನ ಪನ್ಪೇರೆ ಹಿಂಗೆ ಬುಧಾರ್ದ ಗೊತ್ತುಜಿ ನನಗೆ ನೋಡಿ ಕಮೆಂಟ್ಸ್ ಮಾಡ್ಬಿಡ್ತಿ ಅವು ಆಗ್ತದೆ ಹಿಂಗ್ಲೆ ಗೊತ್ತುಜಿ ನಂತ ಬುಧಾರ್ಲು ಬ್ರ ಎಂಚ ಬಲಿಪುವ ಏನಾನು ಗಿನಿ ಅದೈತ ಪನ್ಪೇರೆ ಕಾಡು ಕೊರಿ ಆಯ್ತು ಗಿನಿ ಅದೈತ ನಾವು ಕೆತ್ತಿದಿಪ್ಪ ಅವು ರೋಡ್ ಸೈಡ್ ಮುಲ್ಪ ಮಸ್ತ್ ದಿಕ್ಕೊಂಡದ ನೇ ಜನಕ್ಲೆ ಚಾರ್ಕೊಳ್ತಲೆ ಒಂದು ನಮ್ಮ ಪರ ವಿಡಿಯೋ ತೀರ್ನಕ್ಲೆ ಗೊತ್ತಾ ಪರ ವಿಡಿಯೋ ಚಾರ್ಕೋಲ್ದ ಬಗ್ಗೆ ಒಂದು ವಿಡಿಯೋ ಬಂತಾವ ಕನ್ನಡ ಉಂಟು ಬಟ್ ಆಯ್ನ ತೂನ ಗೊತ್ತಾಗ್ಬೋದು ಚಾರ್ಕೋಲ್ ಕೆ ಮುಲ್ಪ ಆಯ್ನಗೆ ಒಂದು ವಿಸ್ತಾರ ಅದೇ ನನ್ನ ಪಂತೆ ಒಂದು ಚಾರ್ಕೋಲ್ ಎಂಚಾಕ ಮನ್ಪೇರೆ ಏನೋ ಸಂಗತಿ నేను అట్లా అడిగే మన్పర యూజ్ ಮಾಡ್ನ ಒಂದು ಬೊಕ ಫ್ರೈ ಮನ್ಪರ ಒಂದು ಬಣ್ಣದು ನಮ್ಗೆ ಗೊತ್ತಂದ್ರೆ ನೇಂದ್ರ ಬಾರ ಆಯ್ತು ತೂಕ ಬಂದಿಲ್ಲ ನೇಂದ್ರ ಬಾರ ಸರಿ ಪಾರಿವಾಳ ಬಲ್ತೊಂದಿಲ್ಲ
ಅಂಜುಲು ಬಾಯ್ ಓ ನಿಕ್ಲೆಲ್ಲ ಹ್ಯಾಪಿ ನ್ಯೂ ಇಯರ್ ನ್ಯೂ ಇಯರ್ ಆಯ್ವಾಗ ಉಲ್ಲರ ಮಾತಾಡಿ ಮಾಸ ಮುಂಚೆ ಸೊ ನೆಮ್ಮಲು ಮಸ್ತ್ ಟರ್ಕಿಲು ನೆಮ್ಮಲು ಕೆಲವೊಂದು ಅಗ್ರಿಕಲ್ಚರ್ ಅಂತ ಒಂದು ನಂಜಿನ ಸಲಾಡ್ ಪುರ ಸಲಾಡ್ ಸೊಪ್ಪು ಒಂಜಿನ ಜೋಳ ಒಂದು ಪುರ ಉಂಡು ನೆತ್ತಲೈ ತುಲೆ ಅಂಚೆ ಒಂದು ನೇಂದ್ರದತ್ತ ನನ್ನ ಬೊಕ್ಕೊಂಜಿ ಮುಲ್ಪ ಫಾರ್ಮ್ ಹೌಸ್ ದಾದ ಉಂಡು ಪಂಡು ನನ್ನೊಂಜಿ ಕೊರೋನಾದ ಟೈಮಿಗೂ ಒಂದು ಏನ ಕೈದೆಕ್ಕರ ಅಂದು ಒಂಜಿ ಇಂದು ಮಂತೇರು ಮಕ್ಕಳು ಮಷಿನ್ ಒಂಜಿ ಎಲ್ಲಿ ನೆತ್ತಲೆಕ ಅಂದೆ ಮುಲ್ಪ ತಿರ್ತು ಬಕೆಟ್ ನೀರು ದಿಪ್ಪಣ ಅಂದೆ ಮುಲ್ ತಿರ್ತು ಇಂಜ ಒಂದು ಒತ್ತುದಾನಾಗ ಮೂಲು ಫ್ರೆಶ್ ಒಂದು ಓಪನ್ ಆದ ನೆಟ್ ನಿಮ್ಮ ನೆಟ್ ಮುಲ್ಪ ಓಪನ್ ಆದ ಮುಲ್ಪ ನೀರು ಬರ್ಪುಂಡು ಇಂಚ ಕೈದೆಕ್ಕ ಮುಲ್ಪ ಸಾಬೂನು ದೀರ ಇತ್ತೆ ಸಾಬೂನು ಇಜ್ಜಿ ಅಂಚ ಕೊರೋನಾ ಇಜ್ಜಿ ಅಂಚದ ಮುಡಿಗೆ ಪಾಡ್ದಾರೆ ಮುಲ್ಪ ಇಂಚ ಸಾಬೂನು ತೆತ್ತದು ಬೊಕ್ಕ ಇಂಚ ಒಂದು ಒತ್ತುದು ಒಂಚೂರು ನೀರು ಬರ್ಪುಂಡು ಅಪ್ಪಾಗ ಇಂಚ ದೆಕ್ಕದು ನಿಂದು ಈ ನೀರು ಬತ್ತು ವೇಸ್ಟ್ ನೀರು ಇಂಚ ಪೋಪುಂಡು ತಿರ್ತು ಎಂಚ ಹಾ ನಾಲ್ಕು ಬೇಜಾರಾತ ವೀಕ್ಷಕರೇ ಮುಲು ಏಮೆ ಏತುಲ್ಲ ಎಲ್ಲಿಯ ಏಮೆ ಮಹಾತೆರೆ ತೋಜೊಂದುಂಡ ಏಮೆಲ್ಲ ಉಂಡು ನೀರಿಜ್ಜಿ ಮರ ಬೂಕೆ ನೊಂತೆ ಆಗುವಾಗಿಪ್ಪ ನೋಫೂರ್ ಆಗುವಾಗಿ ನೊಂತೆನಾದ ಕೋಮುಗೆ ಕೊಮ್ಮೇರಕ್ಕೆ ಕೋವೆ ಹಾಂ ಒಂದು ಆಯ್ದ ತಿನ್ಪುಂಡು ಮಂಡ ಕ್ಯಾಬೇಜ್ದ ಒಂದು ಉಂಡತೆ ಕ್ಯಾಬೇಜ್ ಪೂರ ತಿನ್ಪುಣಿಗೆ ಅವು ಒಂದು ಬಂಡದು ಮುಲ್ಪ ದಾಲಜ್ಜಿ ಮಕ್ಳು ದಾಲ ಬಾರ್ದಿರಿ ಇಂದ ಏಮೆದ ಕೂಲಿ ಭಯಂಕರ ಒಂದು ಇಪ್ಪುಣಿಗೆ ಮನೆ ಶಾರ್ಪಿಪ್ನ ಬಾಗ ಐವಾರ್ದು ಒಕ್ಕಡೆ ಜಂದೆ ಕೈ ಜನ್ಲೆಕ ನಾಲತ ಒಂಜಿ ರೆಡ್ ಮೂಜಿನಾಲ್ ಒಂದು ಅಮ್ಮೆ ಒಂದು ಆದಿಪಡು ಒಂದು ಅಪ್ಪೆ ಆದಿಪಡು ಒಂದು ರೆಡ್ ಜೋಕುಲು ಒಂದು ನೆತ್ತ ಎಲ್ಲಿ ಈ ವರ್ಷದವು ಮುರಾಣಿಂದ ಕಿನ್ನಿ ಇನ್ನೊಂಚೂರು ಒಂಜಿ ವರ್ಷ ಹಣ ಅಂದಕ್ಕೆ ಮಲ್ಲ ಏಮೇಲೆ ಅವ್ರು ಮಸ್ತ್ ವರ್ಷ ಬದುಕೋದು ಇವತ್ತು ನಾವು ಈತುಂಡು ಬೊಕ್ಕಂದೆ ಮೂಲೊಂಜಿ ಒಂದು ಭೂತದ ಕಲ್ಲು ಅಕಲ ಹಿರಿಯಾಕ್ಲೆಗೆ ಒಂದು ಹಿರಿಯಾಕ್ಲೆಗೆ ಒಂದು ಪರ ಭೂತದ ಕಲ್ಲನ್ನು ತೋಜುನು ಎಡ್ದಾಕನ್ನು ಬರೆತ್ತೇರು ಸ್ವಾಮಿ ದೇವರ ಕಾಪಾಲೆ ಕೊಂಚ ಗುಂಡಿಂಡು ಹಿಡ್ದಾಲೆ ಮೂಲೊಂಜಿ ಗುಂಡಿಂಡು ಅವಳೊಂಜಿಂದ ಮೂಲೊಂಜಿ ಗುಂಡಿಂಡು ನೆಟ್ಲೊಂದು ಆಯ್ತಾನೆ ಉಂಡದಕ್ಕ ಉಚ್ಚು ಪೆರ್ಮರಿಜ್ಜಿ ಅದ ನೆಟ್ ದಾಲಜ್ಜಿ ಸೊ ಈತೆ ನಾನು ಒಂದು ಆಯ್ತಾ ಒಂದು ಬೋರಿದ ಗಾಡಿ ಆಯ್ತು ಒಂದು ಟ್ರಿಲ್ಲರ್ ಬಲ ಆಯ್ತಾನೆ ಕೊಣವರ ಅಂತ ಹೋಗಿ ಮೆಟೀರಿಯಲ್ ಪೂರ ಫುಡ್ಡು ಒಂದು ಪೂರ ಕೊಣವರ ಜೋಕಲ್ನ ಅಂಕರ ಅದಲ್ಲ ತಲ್ಕೊಂಡು ಒಂದು ಪೂರ ಮೆಟೀರಿಯಲ್ ಪೂರ ಕೊಣವರ ಒಂಜಿ ಪ್ಲೇಸ್ ಇಡ್ಬೇಕು ಒಂಜಿ ಪ್ಲೇಸ್ ನೆಕ್ ನಂಬರ್ ಪ್ಲೇಟ್ಲು ಉಂಡು ನಾನು ನೆಕ್ ತಿಕ್ಕದು ಗಾಡಿಗೆ ಒಂದು ಪಿಕಪ್ ಐಲುಕ್ಸ್ ಪಿಕಪ್ ಉಂಡದ ಇಂಚ ತಿಕ್ಕದು ನಾನು ಓಡೆ ಬೋರ್ಡ್ನ ಕೊಣವಳ್ಳಿ ಇಂಚ ಕೊಣವಳ್ಳಿ ನಂಬರ್ ಪ್ಲೇಟ್ ಪೂರ ಉಂಡು ನೆಕ್ ಅಂಚ ಸೊ ಈತೆ ಫಾರ್ಮ್ ಹೌಸು ಎಂಕಲ್ ಪೂರ ನೆಕ್ಲದಾಯ್ತು ನಂಗೆ ಕಾಯುಂಡು ನೆತ್ತ ಪುದರ್ ಗೊತ್ತಜ್ಜಿ ಎಂಕಲ ಎಲ್ಲಿ ಒಂಜಿ ನನ್ನ ಫ್ರೆಂಡ್ ಒಂಜಿ ಫಾರ್ಮ್ ಹೌಸ್ ಉಂದು ಸೊ ತೋಜ್ಪಾಯ ಮಾತಾಡಕ್ಕೆ ಇಷ್ಟ ಆನಂದ್ ತೋಜುಂಡು ಬೊಕ್ಕದಾಯ್ತ ಪಂಡ ಎಂಕಲ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಆಯ್ನಾತು ಜಾಸ್ತಿ ಜನಕ್ಕೆ ತೂವರ ಪನ್ಲೆ ಎಂಕಲ್ ಇತ್ತೊಂಚೂರು ಕಮ್ಮಿ ಸಬ್ಸ್ಕ್ರೈಬ್ ಇಡಲ್ಲ ಸೊ ಜಾಸ್ತಿ ಜನ ತೂವರ ಮನ್ಲೆ ಲೈಕ್ ಜಾಸ್ತಿ ಮನ್ಪ್ಲೆ ಓಕೆ ಥ್ಯಾಂಕ್ ಯು ಮಾತಾಡಕ್ಲ ಇದಕ್ಕೆ ಈ ಮುಲ್ಪ ಆದಾಯ್ತ ಪಂಡ ಮಕ್ಕಳ ಒಂದು ಮೀಟ್ ಶೇಖರಣೆ ಅಂಚೆತ್ನ ಒಂದು ಮಾಂಸ ಶೇಖರಣೆ ಅಂಚೆತ್ನ ಒಂಜಿ ರೂಮ್ಲ ಬೊಕ್ಕ ಮಲ ಫ್ರಿಡ್ಜ್ ಉಂಡು ಅವು ಎಂಗ್ಲು ತಜ್ಪಾವ ಬೊಕ್ಕ ಮೂಲ ಒಂಜಿ ಕೋರಿದ ಒಂದುಂಡು ಫಾರ್ಮ್ ಉಂಡು ಅವಳು ಒಂಜಿ ತಜ್ಪಾವ ಬಲೆ ಕೋರಿ ಇಲ್ಲ ಕೋರ್ಲು ಒಂದು ಫ್ರಿಡ್ಜ್ ನೆತ್ತೊಲೆ ಏನುಂಡು ಮರೆ ನೆತ್ತೊಲೆ ಮಾಸ ಬರ ನಿಂತಾರೆ ದಿಂಜಾದಿದ್ದಾರೆ ಏನೇದ ಮಾಸ ಅಂತ ನೋಡ್ತಿ ಸರಿ ಉಂಡು ನಿಮ್ಮೂರು ಪುರ ಒಂದು ಪುರ ಏನ ಒಂದು ಆಫೀಸ್ ಇಲ್ಲ ಬಣ್ಣ ತೂಕ ಒಂದು ಪುರ ನಿಂದು ಬರ್ತದೆ ಮುಲ್ಪ ಒಂದು ಕೋರಿ ಒಂದು ಮಲ್ಲ ಆಡು ಅಣ್ಣ ಎಲ್ಲೇ ಕಿಣಿಕೊಂಡು ಪಾಡ್ದಾನ ಆಯಿತು ನಲ್ಪದಿನ ಮಲ್ಲ ಅಂದ 40 ಮಲ್ಲ ಅಪ್ಪ ನಾನು ಒಂದು ಫಾರ್ಮ್ ತಗೋಬೇಕ ಊರು ಟೈಸನ್ ಬಾಯ್ಲರ್ ಒಂದು ಬಾಯ್ಲರ್ ಟೈಸನ್ ಕತ್ತಿ ಇದು ಅಜ್ಜಿ ಆತ್ಮ ಅಂತ ಪಂಚ ನಮ್ಮಲ್ಲೊಂದು ಟೋಟ್ಲು ಮರೆ ಫುಲ್ಲ ಕಾಲೇಜ್ ಜಾಮ್ಸನ್ ನಮ್ಮಲ್ಲೂ ಜಾಮ್ಸನ್ ಮಾಡೋದು ಒಂದು ದಿಕ್ಕು ನಾವೇ ಜಾಮ್ಸನ್ ವಿಸ್ಕಿ ಅವು ಮಸ್ತ್ ಲೈಕ್ ಆಪ್ ಮಾತೆಲ್ಲ ಐರಿಸ್ ವಿಸ್ಕಿ ಉಂಡು ಪರ್ಪೇರ್ ಮಾತೆಲ್ಲ ನಂದು ಲೋಕಲ್ ಬಿಯರ್ ಒಕ್ಕಡೆ ಅಲ್ಪ ಬಾಟ್ಲ್ ಉಂಡು 20 ಜಾರ ಬಂಡದ ಪನ್ನೋಡ್ತಿಲ್ಲ ನಮ್ಮ ಮಕ್ಕಳೇ ಒಕ್ಕಡೆ ಅವರಲ್ಲಿ ಇಲ್ಲಿ ನಂದು ಇತ್ತು ಒಂದು ಕೋರಿದ ಸೆಕ್ಷನ್ ಅವು ಪಂಜಿ ಬೊಕ್ಕ ಬಾಕಿದ ಪೂರ
ಒಕ್ಕ ನನ್ನ ಮೀಟ್ ಸೆಕ್ಷನ್ ತೋಜ್ ಪಾಪ ಮಾಸಾಬರ ಸ್ವಲ್ಪ ದೀಪರ ಬಲೆ ಬಲೆ ಪೊಯ್ ಬಲೆ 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 ಇಂಬೆ ಬರ್ತದೆ ಕೊಂಚ ಮತ್ತೆ ಇಂಬೆ ಹೆಂಗ ನೆತ್ತ ಓನರ್ ನಮಗೆ ఆయన ఓనర్ ఆయన అప్ప బರ್ತದೆ ಬ್ಯಾಂಗ್ಳೂರ್ಲೆಗೆ ಸೊ ಮೇನ್ ಕಡಪಡ್ತೀವಿ ಅಂಚ ನಿಂದು ಮಾಸ ಏ ಕಾರಣದೆ ಪೋರ್ಕ್ ಅಂದು ಒಂದು ಒಂದೇ ಪೋರ್ಕ್ಗೆ ಪೋರ್ಕ್ ಮೀಟಿಗೆ ಈತ ಬರೋಂಡು ಹಾಗೆ ತಂದೆ ಹಾಂ ಜಾಕಬು ಓಕೆ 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 ಬೇಗ ಖಾಲಿ ಆಗ್ತೀನಿ ಬೇಗ ಖಾಲಿ ಆಗ್ತೀನಿ ಕ್ರಿಸ್ಮಸ್ ಅಲ್ಲ ಕ್ರಿಸ್ಮಸ್ ಆಯ್ನ ನಾನು ನ್ಯೂ ಇಯರ್ಗೆ ಪೂರ ಅಂಚ ಇಂದು ಪೂರ ಈತ ಒಂದು ಸೆಟಪ್ಲು ಒಕ್ಕ ದೇವರ ಹತ್ತಾರನ ನೊಂದಿನ ಒಂದು ಮಲ್ಲ ಫಾರ್ಮ್ ಹೋಗ್ಬೋದು ತೊಯ್ಪ ಬ್ಯಾಂಕ್ಗಳು ಕಂಡೋರ್ಚು ಮಾರೆ ಓನರ್ ಗಿಡ್ತಾರು ಬೇರೆ ಸರಿ ಓನರ್ ಆಡ ಕೇಂದ್ರ ಅಂಕಲು ಸೊ ಒಂತೆ ಪತೋಲೆ ಬಂಡೆ ಅಂಚೆ ಆರೆಂಜ್ ಕೊಯ್ಯೊಂದುಲ್ಲ ಅಂಕಲು ಚಿತ್ತೂಳಿ ಕೈ ವಾಡೊಂದಿಲ್ಲ ಚಿತ್ತೂಲಿ ಹತ್ತ ಒಂದು ಆರೆಂಜ್ ಅನ್ನ ಒಂದು ಒಂದಟ್ಟೆ ಬರಂದು ಇಪ್ಪತ್ತ ಅರ್ನುಂಡು ಕೆಂಪುಂಡು ಜಾಸ್ತಿ ಬರ್ಚಿ ಮಾರೆ ಪಕ್ಕಡೆ ನಮ್ಮ ಅದಾ ಮಲ ಮಲ್ಲ ತುಂಡು ಕದಾ ಏನು ಕೈತ ಸೈಜಿಗೆ ಪಂತನ ಚಿತ್ತೂಳಿ ಅಂದು ಮರ ಎಟ್ಟಣ್ಣದ ನಾಲ್ದು ಉಂಟಾ ನಿಂಬೆ ಬುಳಿದಿನ ಪುಂಟು ನಾಂಡು ನಿಂಬೆ ಬುಳಿ ಹತ್ತು ಒಂದು ಆರೆಂಜ್ ಮರ ರೆಡ್ ದಿನ ಫುಲ್ಲು ಕೆಂಪು ಕೆಂಪಾಪನ ಮರ ಹಾಂ ಇಂಕುಲಂದೆ ಎತ್ತು ನಾಲಂಡು ಯಾವ ನಾನೆಂತ ಅಂಚ ಏನಂತೆ ಬರೋಂದಿತ್ತು ನಾಂಡು ದೋಸ್ತಿನ ಅಂತ ಏಪಲ್ ಅವ್ರಿಲ್ಲ ಆಯ್ತು ಮೆಸೇಜ್ ಮಾಡ್ತು ನಿಮಗೆ ಈತು ಸೊ ತುಲೆ ಈತದೆ ತೊಂಡ ಹಾಂ ಲಿಂಬೆ ಹುಲ್ಲು ಉಂಟು ಲಿಂಬೆ ಹುಲ್ಲು ಕೂಡ ಬರ್ತಾರೆ ಓಯ್ ಜಲ್ಲ ಬೇಸಿಯಾ ಓಕೆ ಮೊಯ್ತು ಬ್ರೇಕಾದಪ್ಪ ಐತೆ ಎಲ್ಲಿಯ ಫಾರ್ಮ್ ಹೌಸು ನಾ ಮಾತಾಡಕ್ಕೆ ಇಷ್ಟ ಆನಂದ ನೀವ ಸೊ ಲೈಕ್ ಮೆಂಕ್ಲ ವಿಡಿಯೋ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಓಕೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕೆಂಜಿನ ಗಂಟೆಗೊಂಜಿ ಓಕೆ ಅವು ಜೋರ ಕೊಡ್ತಿ ಗಂಟೆ ತಾಲು ಬೊಕ್ಕ ನನೊಂಜಿನ ಏಪಣ್ಲ ದೇವರ ಹತ್ತಾರನಂಡ ಎಂಗ್ಲು ಮಲ್ಲ ಒಂಜಿ ಫಾರ್ಮ್ ಹೌಸ್ ಹೋದು ಎಂಗ್ಲು ತೊಜ್ಪಪ್ಪ ಫುಲ್ ಅಲ್ಪ ಪೂರ ಎಂಚಂದು ಮನ್ಪಿರನ್ನು ಮುಲ್ಪ ಕೆಲವೊಂಜಿ ನೆತ್ತ ಯುರೋಪಿಯನ್ಸ್ ಅಕ್ಲು ಮಕ್ಕಳನ್ನ ಪೂರ ಉಂಡು ಪೋರ್ತುಗಾಲ್ದ ಅಕ್ಲ ಬೊಕ್ಕ ಮಕ್ಕಳನ್ನ ಹಾಲೆಂಡ್ದ ಪೂರ ಒಂದು ಫಾರ್ಮ್ ಹೌಸ್ ಉಂಡು ಸೊ ಅಲ್ಪ ಪೂರ ಪೋದು ಎಂಕ್ಲು ತೊಜ್ಪವ್ರ ದೇರ ಎತ್ತೇರ್ನ ಸೊ ಏಪನ್ ಪಂಡ್ರ ಆಪಜಿ ಎಂಕ್ಲೆಗ್ ಬೇ ಒಂದು ಟೈಮ್ ದಿಕ್ಕಂಡ ಪೋಪ ಓಕೆ ಆತ ನೆಟ್ಟ ನಮಸ್ಕಾರ ಮಾತಿರಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್.